ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯನಾಯಕ ದೇವ, ವಿನಾಯಕ ವಿದ್ಯದಾಯಕ. ಈಶ್ವರ ನಮ್ಮ ಉದ್ಘಾಟನೆಗೆ ಬತ್ತಂಚಿನ ನಮ್ಮ ಸುಶೀಲ ಮೇರೆಗೆ ತುಂಬ ಸ್ವಾಗತ ಮಂತದ ಆತ ನಂಚಿನ ಯಾರಿನ ದುಂಬಲೆತ್ತೊಂದು ಇನಿ ನಮ್ಮ ಗುರು ಹಿರಿಯ ಕೇಳ ಮಾತ ಪ್ರಾರ್ಥನೆ ಮಂತೊಂದು ಇನಿ ಉದ್ಘಾಟನೆಗೆ ಬತ್ತ ಚೆನ್ನಪೇರೆ ಅಂಚನೆ ಯಾರನ್ನ ಧರ್ಮಪತ್ನಿ ಅಕ್ಲು ಅಕ್ಕಲವಲ್ಲರು ಮಾತೇರೆಲ್ಲ ಮುಂಜೆ ಪಾತೆರಡು ಸ್ಮರಣೆ ಮಂತೊಂದು ಇಂಥ ಕ್ರೀಡಾಕೂಟದ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಆವಡು. ಪ್ರತಿ ಒಂಜಿ ನಮ್ಮ ಹೆಜ್ಜೆಲ ದುಂಬು ದುಂಬು ಪಾಡು. ಪ್ರತಿ ವೇರಿಲ ನಮ್ಮ ಜೋಗಿ ಸಮಾಜಡು ಮಾತೆರ್ಲ ಎಂಕ್ಲು ಉಳ್ಳ ಬರ್ಪಂಚಿನಕ್ಕೆ ಎದೆ ಬಟ್ಟದ ಎಂಕ್ಲು ಮಾತ ಪನ್ನೊಂದುಳ್ಳೆ ಅಂಚಿನೆ ಮಾತೆರ್ಲ ಎಂಕ್ ಸಹಕಾರ ಕೊರಂಜಿನ ಇನ್ನಿತ ಈ ಕಣ್ಣೊಂದು ಬಾರಿ ಎಂಕ್ ಖುಷಿ ಆಪುಂಡು. ದಯಬಂಡ ಯಾನೆ ಒಂಜಿ ಇದೆಲ್ಲ ಎಂಕ್ ಬಾರಿ ಎಂಕ್ ಸೋತಿ ಕುಜಿ. ದಯಬಂಡ ಎನ್ನ ಕೆಲಸ ಅಂಚಿನ ಇಲ್ಲಾದ ಎಂಕ್ ಬಾರಿ ಟೈಮ್ ತಿಕ್ಕುಜಿ. ಆಡ ಮೂಳು ಮಲ್ತೇರೆ. ಈಗ ಎಂಕ್ಲ ಜವನರ ಸೇರೊಂದು ಎಂಕ್ ಬಾರಿ ಖುಷಿಯ ಸಂತೋಷ ಆತುಂಡು. ಅಂಚೆ ನಾ ದುಂಬುಗುಲ ನಕ್ಕೆ ಫುಲ್ ಸಹಕಾರ ಎನ್ನ ಪೂರ್ತಿ ಉಂಡು. ನಾನು ಸಂಚಾಲಕ ಏತ್ ಸಮಯ ಉಳ್ಳೆ ಎಂಕ್ ಗೊತ್ತುಜಿ. ಅಂತೇನು ಇಪ್ರಾಡೆ ಮುಟ್ಟ ಎನ್ನ ಜೀವಮಾನ ಇಪ್ರಾಡೆ ಮುಟ್ಟ ಸಹಕಾರ ಕೊರೊಂದು ಇಪ್ಪೆ ಮಾತೆರೆಗ್ಲ ಎನ್ನ ಸ್ವಂತ ಭಾಷಣ. ಪಂಥೀಯ ಜೋಗಿ ಸಮಾಜ ಸುಧಾರಕ ಸಂಘ ಪುತ್ತೂರು 6ನೇ ವರ್ಷದ ಕೆಸರಗದ್ದೆ ಕ್ರೀಡೋತ್ಸವ ಇದಕ್ಕೆ ಸಂಬಂಧಪಟ್ಟನ ಉದ್ಘಾಟಕರು, ಬಿನ್ನೆರೆ ಮಕ್ಕಳು, ವೇದಿಕೆ ಟಿತ್ತಿನ ಗಣ್ಯರಿಗೆ ಮಾತ ನೆನೆತೊಂದು, ಅಂಚನೆ ಕ್ರೀಡಾಕೂಟ ಬಂಡ ಮಾತ ನಮ್ಮ ಸಮಸ್ತರ ಸೇರ್ನ ಕ್ರೀಡಾಕೂಟ ಅಂಚನೆ ಬತ್ತನಂಚಿನ ಮಾತಾ ಬಿನ್ನೆರೆಗ್ಲ ನಡೆತೊಂದು, ನಮ್ಮ ಸಣ್ಣ ಎಲ್ಯ ಸಮಾಜ ಅಂಡಲ ದನಂಡ್ಲ ಕಾರ್ಯಕ್ರಮ ಮನ್ಪೊಡು. ವರ್ಷಗೊರ ಒಂಜಿ ಜೋಕುಲೆನ್ ಮಾತ ಸೇರ್ಸ ಒಂದು ದನಂಡ್ಲ ಗೌಜಿ ಗಮ್ಮತ್ತು ಮನ್ಪೊಡು ಅನ್ಪುನ ದೃಷ್ಟಿಡ್ ಇದು ಮಾತೆರ್ಲ ನಮ್ಮ ಸೇರ್ದ. ಇಂಚ ಸೇರ್ನಾನಿ ಇನಿ ಕೆಸರು ಕೆಸರು ಗದ್ದೆ ಅಂಚನೆ ಬೇತೆ ಬೇತೆ ಗೊಬ್ಬಲುಲ್ಲ ಸೇರ್ನಂಚಿನ ಮಾತ ಪೂರ್ವ ತಯಾರಿ ಆದ ಬರ್ತದೆ ಅನ್ಪಣ ನಂಬಿಕೆ. ಈ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಜೋಕ್ ಜವಣೇರು ಅಂಚನೆ ಅಪ್ಪನಕ್ಲು ಮಾತೆಲ್ಲ ಸೇರೊಂದು ಈ ತಯಾರಿ ಮಂತ ತೂಪ್ನಕ್ಲಿಗೆ ತೃಪ್ತಿಯಾದ ನಂಕಲ ಮಾತೆರೆಗ್ಲ ಸಂತೋಷ ಅಂದು ಎನ್ನ ಅಭಿಪ್ರಾಯ. ಅಂಚನೆ ನಮ್ಮ ವಿಶಿಷ್ಟವಾಯಿನ ಒಂಜಿ ಸಮಾಜ ನಾಥಪಂಥದಕ್ಲು ಬಂಡ ನಮ್ಮ ಜೋಗಿ ಜೋಗಿ ಬಂದ್ಬಿಡ ಒಂಜಿ ಜಾತಿ ಅತ್ತ, ಅವೊಂಜಿ ವ್ಯವಸ್ಥೆ. ನಾಥಪಂಥಡು ಜೋಗಿ ಪನ್ಪುಣ ಒಂಜಿ ವ್ಯವಸ್ಥೆ. ನಮ್ಮ ಜಾತಿದ ಬಗ್ಗೆ ಆತ ಹೋರಾಟ ಮಾಡಕ್ಕೆ ಅಗತ್ಯ ಐತಿ. ಅಂಡ ಇತ್ತದ ಕಾಲಡು ಕೆಲವು ಕೆಲವು ಮತ ಸರ್ಕಾರದ ವ್ಯವಸ್ಥೆ, ಸರ್ಕಾರನೇ ಜಾತಿನ ಸೃಷ್ಟಿ ಮಂತಂಡು. ಜೋಗಿ ಸಮಾಜ ಉಳ್ಳ ಸುಮಾರು ಸಾಧಾರಣ ಒಂಜಿ 10 ಸ್ವಲ್ಪ ಜಾತಿಲು ಉಳ್ಳ ಜೋಗಿ ನಾಥ ಪಂಥಡು. ಐಕ್ ಬೇತೆ ಬೇತೆ ರೀತಿಡ್ ಬೇತೆ ಬೇತೆ ರಿಸರ್ವೇಶನ್ ಅಂಚ ಇಂಚ ಕೊರ್ಪೇರು. ಅಂಡ ನಮ್ಮಕ್ಲು ಐಕ್ ಇತರೇಟ ಹೋರಾಟ ಮಂತನ ಇದ್ದಿ. ಎಡೆಡೆಟ್ ಕೆಲವು ಸಮಯಡು ಕೆಲವು ದಕ್ಲಿಗೆ ಮತ ಐನ ಪ್ರಯೋಜನ ತಿಕ್ಕದ್ರೆ. ಆಂಡ ಇತ್ತೆ ಕೇಂದ್ರ ಸರ್ಕಾರ ಅಂಚನೆ ರಾಜ್ಯ ಸರ್ಕಾರ ನಮ್ಮ ಸಮಾಜ ನಮ್ಮ ಸಮಾಜ ಬಂಡ ಇಡೀ ನಾಥಪಂಥದಕ್ಲಿ ಮಾತ್ರೆಗಳತ್ತು ಕೆಲವು ದಕ್ಲಿಗೆ ಮತ ಬೇತೆ ಬೇತೆ ಕೃಷಿ ಸವಲತ್ತು, ಅಂಚನೆ ಮೀನುಗಾರಿಕಾ ಸವಲತ್ತು, ಇಲ್ಲು ಕಟ್ಟಡ ಸವಲತ್ತು ಅವು ಮಾತ ಮಾತ ಬಡವರಿಗೆ ತಿಕ್ಕಲೆಕ್ಕ ನಂಕಲ ತಿಕ್ಕೊಂಡು. ಅಂಡ ನಮ್ಮ ಇನ್ನು ಪಡೆ ಒಂದು ಅಂಚಿನ ಭಾರಿ ಕಡಿಮೆ. ಒಂಜಿ ಮೀನುಗಾರಿಕೆದ ವ್ಯವಸ್ಥೆ ಒಂಜಿ ಈತ್ ಮಲ್ಲ ಕಂಡೋಡು ಮನಪುಣದಂಡ ಸುಮಾರು 6 ಲಕ್ಷ ರೂಪಾಯಿ ದಾತು ಕೇಂದ್ರ ಸರ್ಕಾರದ ಸವಲತ್ತು ತಿಕ್ಕೊಂಡು. ಕೇವಲ ಈ ನಮ್ಮ ಕ್ರೀಡಾಂಗಣದ ಈ ಕಂಡದ ಅರ್ಧಡು ಮನಪುಣ 6 ಲಕ್ಷದಾತು ಸವಲತ್ತು ಮೀನುಗಾರಿಕೆಗೆ ತಿಕ್ಕೊಂಡು. ಅಂಚನೆ ಬೇತೆ ಬೇತೆ ಕೃಷಿಗೆ ತಿಕ್ಕೊಂಡು, ಬೋರ್ವೆಲ್ಗೆ ತಿಕ್ಕೊಂಡು. ಇಂಚಿನ ಮಾತು ವ್ಯವಸ್ಥೆ ಉಳ್ಳ ಐನ ಸದುಪಯೋಗ ಪಡಿಸೊಂಡ ನಮ್ಮ ಬಾರಿ ವರ್ಷ ಬಡ್ಚಿ. 2 ವರ್ಷಡು ನಮ್ಮ ಲಕ್ಷಾಧೀಶನಕ್ಲ ಅವಳಿ, ಒಂಜಿ 5 ವರ್ಷಡು ನಮ್ಮ ಕೋಟ್ಯಾಧೀಶನಕ್ಲ ಅವಳಿ. ದಯಬಂಡ ಇತ್ತೆ ಮೀನುಗಾರಿಕೆಗೆ ಐಕ್ ಮತ ಮೀನ್ ಅಂದಕ್ಕೆ ಮತ ಎಡ್ಡೆ ಉಂಟು, ಅವಕಾಶ ಉಂಟು. ಅಂಚಿನಲ್ಪ ಈ ಖಾಲಿ ಇತ್ತನಕ್ಲು ಅತನ 20 ಸೆನ್ಸ್, 30 ಸೆನ್ಸ್, 50 ಸೆನ್ಸ್ ಜಾಗ ಇತ್ತನಕ್ಲು ಸಮೇತ ನಮಕ್ ಆ ವ್ಯವಸ್ಥೆ ನಮಕ್ ಐಕ್ ಪ್ರಯೋಜನ ಪಡೆಯೊಂದು ನಂಗೆ ಅಭಿವೃದ್ಧಿ ಆಪಣಂಚಿನ ವ್ಯವಸ್ಥೆಲೂ ಇತ್ತೆ ವಿಶೇಷವಾದ ಕೇಂದ್ರ ಸರ್ಕಾರದುಂಡು. ಆತ ಆಯ್ತು ಆತ ಸಬ್ಸಿಡಿ ಅಂದಂಡ ಸುಮಾರು 25 ಲಕ್ಷ, 50 ಲಕ್ಷ, 1 ಕೋಟಿ ಮುಟ್ಟ ಕೇಂದ್ರ ಸರ್ಕಾರದ ಭರವಸೆಡು ಜಾಮೀನು ಇದ್ದಂದ್ರ ಸಾಲ ಒಳಗೆ ಕೊರ್ಪೇಡು. ಅಂಚಿತ್ರ ಪ್ರಯೋಜನ ಏರು ಮಾತ್ರೆಗಳ ಅವಕಾಶ ಇದ್ದಿದೆ ಬಂಡ ಕ್ವಾಟರ್ಸ್ ಅತ್ತನ ಅಂಚಿನ ಅಕ್ಲೆಗ್ ಮತ್ತೆ ಅವಕಾಶ ಇದ್ದಿ ಅಕ್ಲೆಗ್ ಬೇತತ್ತು ಒಂದು ಇತ್ತು ನಕಲು ಪಣಿ ಪಣಿತ್ತು ಆ ತರತ್ತ ಕೃಷಿ ಬೇಸಾಯ ಪದ್ಧತಿ ಕೃಷಿ ಪದ್ಧತಿ ಮತ್ತೆ ಅಳವಡಿಸೋ ಒಂದು ನಮ್ಮ ಎಡ್ಡೆ ಪುಂದಂಡ ಇತ್ತೆ ಎಡ್ಡೆ ವ್ಯವಸ್ಥೆ ಉಂಟು. ಐಡ್ದವರ ಅಂಚಿತ್ತಿನ ಪ್ರಯೋಜನ ನಮ್ಮಲ ಪಡೆವಣಗ ನಮ್ಮಲ ಇಡೀ ಹಿಂದೂ ಸಮಾಜಡು ನಮ್ಮಲ ಬೆಲೆ ಕಾಪಣ ದೃಷ್ಟಿಡ್ ನಾವು ಮಾತಿರ್ಲ ಮುಂದುವರಿಸಗ ಒಂದು ಎನ್ನ ಒಂಜಿ ಅಭಿಪ್ರಾಯ. ಅಂಚನೆ ಇತ್ತದ ಆಹಾರ ಪದ್ಧತಿ ತೂದಿಪ್ಪರನಿಕ್ಲು ಇತ್ತೆ ಕೆಲವು ದಿನಟ್ಟು ಮುಲ್ಪ ನಡಪುಣಂಚಿನ ಈ ಕರ್ನಾಟಕ ನಡಪುಣಂಚಿನ ವ್ಯವಸ್ಥೆ ನಮ್ಮ ವಾಟ್ಸಪ್ ಯೂಟ್ಯೂಬ್ ಮೀಡಿಯಾಡು ಮಾತೆಟ್ಲ ಬರೋದುಂಟು. ಐಡ್ದವರ ನಮ್ಮ ಮಾಂಸ ತಿನ್ನೋಡ ಅತ್ತಂಡ ಓಲಾಂಡಲ ಪಿದೈ ಪೋಂಡ ನಮ್ಮ ಮಾಂಸ ತಿನ್ನೋಲಿಯಾ ಪರ್ಪಣೆ ನಮ್ಮ ನಿಜವಾದಲ ಅರ್ಥ ಮಂತ ನೋಡು. ನಾಥಪಂಥದ ಕಲಾತ ಇಡೀ ಹಿಂದೂ ಸಮಾಜನೇ ಇತ್ತ ಒಂಜಿ ತರ ಯೋಚನೆ ಮಾಡ್ಕೊಂಡ ಕಾಲ ನಂಗೆ ಬತ್ತಿತ್ತು. ಐಡ್ದವರ ಕೋಡೆ ಮುರ ಹಿಡ್ದು ಮನಸ್ಸಿಗೆ ಸಾಮಾನ್ಯ ನಮ್ಮ ಹಿಂದೂಗಳು ಅಂದಂಡ ನಮ್ಮ ಮನಸ್ಸಿಗೆ ಏತು ಕಿರಿಕಿರಿ ಅವಪಂಡ ನಿಗಲ ಓಲಾಂಡ್ಲ ಪಿದೈ ಪೋಪಣ ಬೆರ್ಪಣಕ್ಲಿಗೆ ಮತ್ತೆ ಅವಲು ಮೂಲು ತಿನ್ನಂದೆ ಆಪುಜಿ. ಅಂಡ ಅಂಚಿನ ಸಂದರ್ಭಡು ನನಾಂಡ ಮುಂಜಾಗ್ರತೆ ವಹಿಸದೆ ಅಂಚಿತ್ತಿನ ಆಹಾರನು ನಮ್ಮ ಸೇವಿಸ ಬಂದೆ ನಮ್ಮ ಸ್ವಾಸ್ಥ್ಯಲ್ಲ ಹೊರ್ತನಗ ನಮ್ಮ ಧರ್ಮಲ್ಲ ಹೊರ್ತನಗ ಪಣ್ಣ ಎನ್ನ ಒಂಜಿ ವಿನಂತಿ. ಬುಕ್ಕೊಂಜಿ ವಿಶೇಷವಾದ ಸಾಮಾನ್ಯವಾದ ಹಿಂದೂಗಳು ನಮ್ಮ ಆ ಉಪ್ಪಿನಂಚಿನ ವಸ್ತುಲೇನು ಅತನ ಮಡೆಮಂತನ ವಸ್ತುಲೇನು ಸಾಮಾನ್ಯ ಏರ್ ಅನ್ನಲ್ಲ ಇನ್ನು ಮುಟ್ಟುಜಿ. ಅವು ಸಾಮಾನ್ಯ ಒಂಜಿ ಮುಸುರೆ ಮುಸುರೆ ಅಂದತ್ತೆ ಇಡ್ಲ ಕಡೆ ಸಾಮಾನ್ಯ ಇಲ್ಲಲ್ಲ ನಮ್ಮ ನಮ್ಮ ಒರಿಯನ ಒರಿಯನ ಮಡೆನ್ಲ ನಮ್ಮ ತಿನ್ಪಜಿ. ಅಂಚಿನಲ್ಪ ಏರ ಉಬ್ಬಿದು ತಯಾರು ಮಂತಿಂತ್ರ ವಸ್ತುಲೇನು ನಮಕ ತಿನ್ಪಾದು ಅಕಲು ಸಂತೋಷ ಪಡಪುಣ ಅವಕಾಶನ ನಮ್ಮ ದಯಮಂತದ ಇನ್ನು ಉಂಟಾವಳು. ನಮಕ ಅತ್ತ ನಂಕ ಆವನ್ನ ಅಂಚಿನ ಹೋಟೆಲ್ ಡಾವಡ್ ಇಲ್ಲಲ್ ಡಾವಡ್ ನಮ್ಮ ಅಂಚಿನ ವಸ್ತುಲೇನು ಸ್ವೀಕಾರ ಮಾಡ್ತಾರೆ ಬಲ್ಲಿ. ವಿಶೇಷವಾದ ನಮ್ಮ ಗುರು ಪರಂಪರೆ ಇಡಬತ್ತನಾಕ್ಲೆ ವಿಶೇಷವಾದ ನಮ್ಮ ಮಾತಪಂಥದ ಗುರು ಪರಂಪರೆ ಇಡಬತ್ತನಾಕ್ಲೆ ಹಿಡ್ದವ್ರ ನಮ್ಮ ಆಯ್ನಾಥ ನಮ್ಮ ನಿಷ್ಠೆಯನ್ನು ಪಾಲಿಸಾಯಂಡ ಇಡೀ ಹಿಂದೂ ಸಮಾಜಲ ಐಕ್ ಒಗ್ಗೊಂಡು ಅಂಚನೆ ಅಕಲ ನಂಕ ಸಹಕಾರ ಮಾಡ್ತಾರೆ. ಇಡೀ ಹಿಂದೂ ಸಮಾಜ ಅಭಿವೃದ್ಧಿ ಆಯರೆ ಅಂಚನೆ ಸಂಸ್ಕಾರ ಹೆಚ್ಚಾಯರೆ ಕಾರಣ ಹಿಡ್ದವರ ಇತ್ತದ ಕಾಲಸ್ಥಿತಿನ ತಿಳಿಯೊಂದು ನಮ್ಮ ಮಾತೆರ್ಲ ಒಗ್ಗಟ್ಟಾದ ನಮ್ಮ ಏರಿಗಳ ಹಿಂದೂ ಸಮಾಜ ನಮ್ಮ ವಿರೋಧಿಲ್ಲ. ಹಿಂದೂ ಸಮಾಜ ನಮ್ಮ ಅಪ್ಪೆ ಧರ್ಮ, ಹಿಂದೂ ಧರ್ಮದ ಮೂಲ ಧರ್ಮ ಮೂಲ ತಾಯಿ ಬೇರೆ ನಾಥಪ್ಪ ಸಂಪ್ರದಾಯ. ಸಾಮಾನ್ಯ ಭಾರತ ವರ್ಷ ಆ ತಂಡ ಇಡೀ ಆಸ್ಪಾಸ ದಕ್ಷಿಣ ಏಷ್ಯನ್ ತೂಟ ಅಲ್ಪ ಪೂರ ನಾಥಪಂಥದ ಪ್ರಚಾರ ಪ್ರಸಾರ ಉಂಟು. ಇಡೀ ಹಿಮಾಲಯ ತನ್ನ ಇಡೀ ದೇಶಡು ನಾಥಪಂಥದ ಮಠಕ್ಕಲು ಅವು ಪೂರ ವಿರಕ್ತ ಮಠಗಳು. ಅಂಚಿತ್ತಿನ ಗುರು ಪರಂಪರೆ ಹಿಡಿದು ಬರ್ತಾರ ನಮ್ಮ ಐನು ಪಾಲಿಸೋಣಕಲು ನಮ್ಮ ಆಹಾರ ಪದ್ಧತಿ ಅಂಚನೆ ತಿನ್ಪಣ ಉಂಪಣ ಪರ್ಪಡೆ ಪೂರ ಒಂಚೂರು ಶಿಸ್ತು ಪಾಲಿಸಾಗ ಆ ಮೂಲಕ ನಾವು ಮಾತಿರ್ಲ ದೇವರನ್ನ ಅನುಗ್ರಹ ಪಾತ್ರ ಆಗ್ತ ಪಂಡದು ಎನ್ನ ವಿನಂತಿ. ಅಂಚನೆ ಇನಿ ಈ ಗೊಬ್ಬನಂಚಿನ ವ್ಯವಸ್ಥೆ ವಿಶೇಷವಾದ ಮತ್ತ ಬಿನ್ನೇರು ಬರುವೇರು ನನ್ನ ಇತ್ತೆ ಬರೊಂದಿಪ್ಪೇರು ಅಂಚಾದಿಪ್ಪಣಗ ಬತ್ತಿಂಚಿ ಬಿನ್ನೇರೆಗ್ ದಾಲ ಬೇಜಾರ ಒಂದ್ ಲೆಕ್ಕ ನಮ್ಮ ನಮ್ಮ ವ್ಯವಹರಿಸವಡು ಅಕ್ಲಿಗೆ ಆಧಾರಡ್ ಮನ್ನಿಸವಡು ಐಡ್ದಾರ ಗೊಬ್ಬಣಗ ದನಣ್ಣ ವ್ಯತ್ಯಾಸ ಅಂಡ ತನ್ನ ಗೆಲ್ತಲು ಸೋತು ಒಬ್ಬನ ದೃಷ್ಟಿ ಜೀವನ ಅಂದೆ ನಾವು ಮಾತಿರ್ಲ ಒಂಜಪ್ಪ ಜೋಕ್ ಲೆಕ್ಕ ಇನ್ನಿತ್ತ ದಿನಟ್ಟು ಐನಾತ ಕುಸೀಟ್ ಕರಿಕ ಅಂಚನೆ ಬಯ್ಯಾಗ ಸಮಾರೋಪ ಗಣಗ ನಮ್ಮ ಮಾತಾ ಕ್ರೀಡೆಗಳನ್ನ ಮುಗಿತಾಯ ಮಂತದ ಮಕ್ಕ ವ್ಯವಸ್ಥೆದ ಕಲೆಗೆ ಅನುಕೂಲ ಮಂತ ಕೊರ್ಕ ದೃಷ್ಟಿಡ್ ಮಾತಾಡ್ಲ ಕೇಂದ್ರ ನೆಂಚಿನ ಬಂಡ ಸೌಹಾರ್ದ ಇತ್ತು ನಮ್ಮ ಮಾತಾಡ್ಲ ಇನ್ನಿತ ಗೊಬ್ಬನು ಖುಷಿ ಪಡೆಕ ಬಂಡದ ಕೇಂಡೊಂದು ಮಾತೆರೆಗಳ ಒಂಜಿಸ ಒಂದು ಎರಡು ಪಾತ್ರ ಅಂತ. ನಾಥಪಂಥೀಯ ಜೋಗಿ ಸಮಾಜ ಸುಧಾರಕ ಸಂಘ ನಡಪುಣಂಚಿನ ಆಜನೇ ವರ್ಷದ ಕೆಸರುಗದ್ದೆ ಕ್ರೀಡೋತ್ಸವ ಕಾರ್ಯಕ್ರಮದ ಈತ ಉದ್ಘಾಟನಾ ಸಮಾರಂಭದ ವೇದಿಕೆ ಡಿಪ್ಪುನಂಚಿನ ಸಮಾಜದ ಮಾತ ಹಿರಿಯರೇ, ಸಂಘದ ಮಾತ ಪದಾಧಿಕಾರಿ ನಕಲೆ, ಅಂಚನೆ ಕಾರ್ಯಕಾರಿ ಸಮಿತಿ ಮಾತಾ ಸದಸ್ಯರೇ, ಅಂಚನೆ ಸೇರ್ನಂಚಿನ ಮಾತ ಸಮಾಜದ ಬಂಧುಲೆ, ಅಂಚನೆ ನಮ್ಮ ಸಮಾಜದ ಮಿತ್ತು ಬತ್ ಅಭಿಮಾನ ಇತ್ತು ಬತ್ತನಂಚಿನ ಊರದ ಮಾತ ಬಂಧುಲೆ ಬತ್ತನಕ್ಲೆ ಮಾತೆರೆಗ್ಲ ಒಂಜಿ ಅಧ್ಯಕ್ಷ ಸ್ಥಾನದ ನೆಲೆಟ್ಟು ಮಾತೆರೆಂಡ ಈ ಒಂಜಿ ಕಾರ್ಯಕ್ರಮವು ಕಾರ್ಯಕ್ರಮದ ಬತ್ತನಕ್ಕೆ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸುವ ಅಂಚನೆ ಈ ಒಂಜಿ ಕ್ರೀಡಾ ಕೂಟದ ಪೂರ್ವ ತಯಾರಿಗೆ ಶ್ರಮಿಸ ಅಂಚನೆ ನಮ್ಮ ಸಂಘದ ಸಮಾಜ ಬಾಂಧವರಿಗೆ ವಿಶೇಷವಾಯಿನಂಚಿನ ಅಭಿನಂದನೆ ಬೊಕ್ಕ ಕೃತಜ್ಞತೆಯನ್ನು ಸಲ್ಲಿಸವುದಿಲ್ಲ. ಅಂಚನೆ ಇನ್ನಿತ್ತ ಈ ಒಂಜಿ ಕ್ರೀಡಾಕೂಟ ಮಾತ ಕ್ರೀಡೆಡ್ಲ ಬಯ್ಯಮುಟ್ಟ ನಡಪುನಂಚಿನ ಮಾತ ಕ್ರೀಡೆಡ್ಲ ಸಕ್ರಿಯವಾದ ಸಮಾಜದ ಬಂಧುಲು ಭಾಗವಹಿಸೋಡು. ಅಂಚನೆ ಭಾಗವಹಿಸೋ ನಕ್ಲು ಮಾತೆರೆಗಳ ಭಾಗವಹಿಸೋ ನಕ್ಲಿಗೆ ಸಪೋರ್ಟ್ ಮನ್ಪೊಡು. ಅಂಚನೆ ಇಡಿತ ಇಡೀ ದಿನದ ಕಾರ್ಯಕ್ರಮ ಯಶಸ್ವಿ ಅನ್ಪುನ ಮನ್ಪೋಡು ಮಂಡದ ನಿಕಲ್ಡ ವಿನಂತಿ ಮಂತೊಂದು ಮಾತೆರೆಗಳ ಕುಡರ ಅಭಿನಂದನೆ ಸಲ್ಲಿಸೋದು ಎನ್ನ ಅಧ್ಯಕ್ಷ ಭಾಷಣ ವಿರಾಮ. ವಿಜ್ಞಾಪನೆ. ಓಂ ಶ್ರೀ ಕಾಲಭೈರೇಶ ನಮಃ. ನಾಥಪಂಥಿ ಜೋಗಿ ಸಮಾಜ ಸುಧಾರಕ ಸಂಘದ ಆಜನ ವರ್ಷದ ಕೆಸರುಗದ್ದೆ ಕ್ರೀಡೋತ್ಸವದ ದೀಪ ಪ್ರಜ್ವಲನ ಮೂಲಕ ಉದ್ಘಾಟನೆ ಮಂಚಿನಂಚಿನ ಸುಶೀಲಾ ಜಯರಾಮ ಜೋಗಿ ಮೇರೆಗೆ ನಮ್ಮ ಮಾತೃ ಪರವಾದ ಪ್ರೀತಿ ಪರಗುವಂಚಿನ ಧನ್ಯವಾದನ ಅರ್ಪಿಸುವುದಿಲ್ಲ. ಅಂಚನೆ ಕ್ರೀಡಾಂಗಣ ಉದ್ಘಾಟನೆ ಮಂಟಪ ಇತ್ತಿನಂಚಿನ ದೇವಕಿ ಶ್ರೀಧರ್ ಪುರುಷ ಮೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಪರಗುವಂತ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ವಾಲಿಬಾಲ್ ಕ್ರೀಡಾಂಗಣ ಉದ್ಘಾಟನೆ ಮಂಟಪದ ಶ್ರೀಯುತ ಚೆನ್ನಪ್ಪ ಜೋಗಿ ಅಂಚನೆ ಶ್ರೀಯುತ ಮೋಹಿನಿ ಮೇರೆಗಳ ನಮ್ಮ ಮಾತರ ಪರವಾದ ಪ್ರೀತಿ ಪರವಾದ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಅಧ್ಯಕ್ಷರಾದಂಚಿನ ನವೀನ್ ಡಿ ದೋಲ್ದಟ್ಟ ಬೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಪರವಾದ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಉಪಾಧ್ಯಕ್ಷರಾದಂಚಿನ ಆನಂದ ಬನ್ಯ ಅಂಚನೆ ಶ್ರೀಮತಿ ಸುಜಾತ ಸತೀಶ್ ಇಂದಿರನಗರ ಬೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಪರವಾದ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಮೋನಪ್ಪ ಪುರುಷ ಮುಗಿರಡ್ಕ ಮೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಸಂಚಾಲಕರ ಅಂಚಿನ ದಯಾನಂದ ಪುತ್ತೂರ ಮೂಲೆ ಮೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಗೌರವ ಅಧ್ಯಕ್ಷರ ಅಂಚಿನ ರವಿ ಮಣ್ಯ ಮೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಸಂಘಟನಾ ಕಾರ್ಯದರ್ಶಿ ಐನಂಚಿನ ಉಮೇಶ್ ಇಂದಿರಾನಗರ ಮೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಖಜಾಂಜಿ ಐನಂಚಿನ ಜಗನ್ನಾಥ್ ನೆಲ್ಲಿಕಟ್ಟೆ ಮೇರೆಗಳ ನಮ್ಮ ಮಾತೃ ಪರವಾದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಕಾರ್ಯದರ್ಶಿ ನಂಚಿನ ಸಂತೋಷ್ ನಡುಗುಡ್ಡೆ ಮೇರೆಗಳ ನಮ್ಮ ಮಾತೃ ಪರದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ಪೂರ್ಣಿಮಾ ಗಣೇಶ್ ಮುಗಿರಡ್ಕ ಮೇರೆಗಳ ನಮ್ಮ ಮಾತೃ ಪರದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ಜೊತೆ ಕಾರ್ಯದರ್ಶಿ ನಂಚಿನ ಯೋಗಿನಾಥ್ ಮುಗಿರಡ್ಕ ಮೇರೆಗಳ ನಮ್ಮ ಮಾತೃ ಪರದ ಪ್ರೀತಿ ಪರದ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ಕ್ರೀಡಾ ಕಾರ್ಯದರ್ಶಿ ನಂಚಿನ ಭವಿತ್ ನಡುಗುಡ್ಡೆ ಮೇರೆಗಳ ನಮ್ಮ ಮಾತೃ ಪರದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಜಯರಾಮ್ ಜೋಗಿ ಮರಿಲ್ ಮೇರೆಗಳ ನಮ್ಮ ಮಾತೃ ಪರದ ಪ್ರೀತಿ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ಮೂರು ಸೇರಿದ ನಂಚಿನ ಮಾತೃಗಳ ಒಂದೇ ಪಾತ್ರ ಪ್ರೀತಿ ಧನ್ಯವಾದ ಅರ್ಪಿಸೊಂದು ಈ ಒಂದು ಧನ್ಯವಾದ ಕಾರ್ಯಕ್ರಮವನ್ನು ಮುಗಿಸೋದು. ಅಂಚನೆ ನಮ್ಮ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ವಿಶೇಷವಾದ ಆಕರ್ಷಣೆ ಕೊರನಂಚಿನ ನಮ್ಮ ಸುದ್ದಿ ಮೀಡಿಯಾ ಇದು ವಿನೋದ್ ಶಾಂತಿಗೋಡು ಬೇರೆಗಳ ನಮ್ಮ ಮಾತೃ ಪ್ರೀತಿ ಬಿಡುವಂತ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಅಂಚನೆ ನಮ್ಮ ಸಂಘದ ಕ್ರೀಡಾಕೂಟಕ್ಕೆ ಆಗಮಿಸಿದ ಅಂಚಿನ ಯಮುನ ಜೋಗಿ ಪುರುಷನೆ ಇವರಿಗೆ ಸ್ಮರಣಿಕೆಯನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಹೇಳಿಕೊಳ್ಳುತ್ತಿದ್ದೇನೆ. ಗಣೇಶ್ ಜೋಗಿ ಇಲ್ವಾ? ರವಿ ಜೋಗಿ ಮನಿಯ 5000 ಇವರಿಗೆ ಸ್ಮರಣಿಕೆಯನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ರವಿ ಜೋಗಿ ಮನಿಯ ಇದ್ದಾರಾ? ವಿಭಾಗದ ವಿನೋದ್ ಬೇರೆ ಎಕರದ ಇತ್ತಮುಟ್ಟ ಒಂಜಿ ಬಾರಿ ಸೋದರ ಕಾರ್ಯಕ್ರಮದ ವಿಡಿಯೋ ಟೆಲಿಕಾಸ್ಟ್.